Hi friends, ಮಾತಿರೇಕ್ಲ ನಿಕಲ್ನ ಅನುಪಮ್ ಮಾಲ್ಪುನ ಅರ್ತಿ ಬಿಡ್ತಿದ್ದ ಸೊಲ್ಮೇಲು. ಇನಿ ಯಾನೊಂಜಿ ಪೊಸ ಬ್ಲಾಗ್ ಬೈದೆ. ಇನಿ ಕಾಂಡೆ ಕಾಂಡೆನೆ ಬರ್ಸ ಬರೊಂದುಂಡು. ಇತ್ತೆ ಒಂಜಿ ಹಾಜರಾದಿಪ್ಪು. ಎಂಕಿತ್ತೆ ಇರೋತೇಲೆಡ್ ಪೋಡು ಪಂಡ ಕೆ ಎಮ್ ಸಿಗ್ ಪೋಯೆರೆ ಇರೋತೇಲೆ ಆವೊಡತೆ ಅಂಚಾದ್. ಮಾರ್ನೆಮಿ ಕಟ್ಟೆ ಬರೊಡು. ಅಂಚಾದ್ ಇತ್ತೆ ಯಾನ್ ಮಾರ್ನೆಮಿ ಕಟ್ಟೆಗ್ ಬರೊಂದುಲ್ಲೆ. ಬರ್ಸ ಬೋಡತೆ ಬೊಕ ನೀರ್ಲ ಇಜ್ಜಿಗೆ ಅಂಚಾದ್ ಎಂಕ್ಲೆಗ್ ಉಪದ್ರ ಆಂಡಲ ತೊಂದರೆ ಇಜ್ಜಿ ಬರ್ಸ ಬೋಡು. ತೂಲೆ ಉಂದು ಎಂಕಲ್ನ 27 ನಂಬರ್ ಬಸ್ಸ್. ಐಟಿತ್ತೆ ಪಿದಾಡಿ ಯಾನ್ ಇತ್ತೆ K M C ಪೋಂದುಲ್ಲೆ. ಯಾನ್ ಕುಡ್ಲಗ್ ಬತ್ತ್ಂಡ ಕಾಂಡೆ ಒಂಜಿ ಕೆ ಎಮ್ ಸಿಡ್ ಬ್ಲಡ್ ಕೊರೊಡು. ಪಂಡ ಅವು ರುಟೀನ್ ಆತ್ಂಡ್. ಎಂಕ್ ಕೆ ಎಮ್ ಸಿಡೇ ಟೆಸ್ಟ್ ಮಲ್ತ್ಂಡ ಸರಿ ಆಪುಂಡು. ಮೈಸೂರ್ಡ್ ಪೂರ ಸರಿ ಆಪುಜಿ. ಅಂಚಾದ್ ಇತ್ತೆ ಬ್ಲಡ್ ಕೊರ್ದು ಇಲ್ಲಡೆ ಪೋಂದುಲ್ಲೆ ಯಾನ್ ಇತ್ತೆ. ಇತ್ತೆ ಮೀದ್ ತಿಂಡಿ ಪೂರ ತಿಂದ್ದ್ ಕುಡ ಯಾನ್ ದೇವಸ್ಥಾನಗ್ ಬರೊಡು. ಮಂಗಳದೇವಿ ದೇವಸ್ಥಾನ ಅವ್ಲೆ ಕೈತಲ್ ನಡತೊಂದೆ ಪೋಪುನು ಜಾಸ್ತಿ ವಾಕಿಂಗ್ಲ ಆಪುಂಡತೆ ಅಂಚಾದ್. ಬೊಕ ಖುಷಿಲ ಆಪುಂಡು ಒಂಜಿ ದೇವೆರೆನ್ ತೂಯೆರೆ. ಇತ್ತೆ ಯಾನ್ ದೇವಸ್ಥಾನ ಬೈದೆ ಇತ್ತೆ. ಉಂದುವೇ ತೂಲೆ ಮಹತೋಬಾರ ಶ್ರೀ ಮಂಗಳಾದೇವಿ ದೇವಸ್ಥಾನಂದ್. ಇತ್ತೆ ಯಾನ್ ಉಲಾಯಿ ಪೋವೊಂದುಲ್ಲೆ. ಒಂಜಿ ಪೂಜೆ ಪೂರ ಮಲ್ಪೆರೆ ಉಂಡು ಅಂಚಾದ್. ದೇವೆರೆಗ್ ಕೈ ಮುಗಿದ್ ಪೂರ ಬರೊಡಿತ್ತೆ. ಉಂದು ಇತ್ತೆ ಬಯ್ಯ ಆತ್ಂಡ್. ಇಲ್ಲಡೆ ಪೋದು ವನಸ್ ಮಲ್ತ್ದ್ ಒಂಚೂರು ಜೆತ್ತ್ದ್ ಇತ್ತೆ ಎನ್ನ ಫ್ರೆಂಡ್ನ ಇಲ್ಲಡೆ ಪೋವೊಂದುಲ್ಲೆ. ಅಲ್ನೊಟ್ಟಿಗೆ ಒಂಜಿ ಗುಜಿರಿಕೆರೆಟ್ ವಾಕಿಂಗ್ ಮಲ್ಪೆರೆ ಉಂಡು. ನಿಕ್ಲೆಗ್ ತೂಪಾವೆ ಇತ್ತೆ ಗುಜಿರಿಕೆರೆ ತೂಲೆ ಉಂದುವೇ ದುಂಬು ಎಂಚನೋ ಇತ್ತ್ಂಡ್ ಇತ್ತೆ ಬಾರಿ ಶೋಕಾತ್ಂಡ್. ಮಸ್ತ್ ಜಾಗಲ ಉಂಡು ವಾಕಿಂಗ್ಲ ಒಂಜಿ ರಡ್ಡ್ ಸುತ್ತು ಪಾಡ್ಂಡ ಯಾವು ವಾಕಿಂಗ್ ಆಪುಂಡು. ಬೊಕ ಅವುಲು ಎಕ್ಸಸೈಸ್ ಮಲ್ಪೆರೆ ಪೂರ ಉಂಡು. ಬೊಕ ಜೋಕುಲು ಪೂರ ಗೊಬ್ಬುವೆರ್. ಅಂಚಾದ್ ಅವ್ಲೇ ವಾಕಿಂಗ್ ಮಲ್ಪುನು ಎಂಕುಲು ಜಾಸ್ತಿ. ದುಂಬು ಮುಲ್ಪ ಪೂರ ಬರೆಯರೆ ಪೋಡಿಗೆ ಇತ್ತ್ಂಡ್. ಇತ್ತೆ ದಾಲ ಇಜ್ಜಿ ಲೈಟ್ ಪೂರ ಉಂಡು ಪೂರ ಕಡೆಟ್ಲ. ಬೊಕ ಜನಕುಲ್ಲ ಉಲ್ಲೆರ್ ವಾಕಿಂಗ್ ಮಲ್ತೊಂದು ಇಪ್ಪುವೆರ್ ಏಪಲ. ಎಂಕಲ್ಲ ಒಂಜಿ ನಾಲ್ ಸುತ್ತು ಪಾಡಿಯ. ಬೊಕ ಅಲ್ತುರ್ದು ಎಂಕ್ ಪೋಡಿದಡೆ ಪೋಯೆರೆ ಇತ್ತ್ಂಡ್. ಎನ್ನ ಫ್ರೆಂಡ್ ಪಂಡ್ದಿತ್ತಲ್ ಪೋಡಿದಲ್ಪ ಪೋದು ವೀಡಿಯೋ ಮಲ್ಪುಗ ಅಂದ್. ಅಂಚಾದ್ ಅಡೆ ಬತ್ತ ಇತ್ತೆ ಎಂಕುಲು. ನಿಕಲ್ನ ವೀಡಿಯೋ ಪಾಡ್ದೆ ಯಾನ್ ಅವೆನ್ಲ ತೂಲೆ. ಅಲ್ತುರ್ದು ಕುಡ ನಡತೊಂತುಲೆ ಎಂಕುಲು ಗುಜಿರಿಕೆರೆ ಬತ್ತ. ಅವ್ಲೊಂಜಿ ಚಾ ಪರ್ಕ ಅಂದಾಂಡ್. ಅವ್ಲೊಂಜಿ ಚಾಯ್ ಸ್ಟೇಷನ್ ಉಂಡು ತುಲೆ ಅವ್ಲು ಚಾ ಪರ್ಯೆರೆ ಬತ್ತ. ನಿಕ್ಲೆಗ್ ಅವ್ಲು ಯಾನ್ ಚಾತ ಪಂಡ ತಂದೂರಿ ಚಾಯ್ ಪಂಡ ಸ್ಪೆಷಲ್ ಅವ್ಲು. ಐತ ಡೆಮೋಲ ತೂಪಾವೆ. ಅಂಚನೆ ತೂಲೆ ರಾತ್ರೆ ಅವ್ಲು ಗುಜಿರಿಕೆರೆಟ್ ಒಂಜಿ fountain water fountain ಉಂಡು. ಅವೆನ್ಲ ತೂಲೆ ನಿಕುಲು. ರಾತ್ರೆಡ್ಲ ಏತ್ ಶೋಕು ತೋಜುಂಡು ಗೊತ್ತುಂಡೆ ಅವ್ಲು. ಎಂಕುಲು ಪೋಡಿಲ ದೆತೊಂದು ಬತ್ತಿತ್ತ. ಅಂಚಾದ್ ಅವ್ಲೇ ಕುಲ್ಲುದು ತಿಂದುದು ಒಂಜಿ ಚಾ ಪರ್ಕ ಅಂದ್ ಚಾಯ್ ಸ್ಟೇಷನ್ ದುಲಾಯಿ ಪೋದಿತ್ತ. ನಿಕ್ಲೆಗ್ಲ ಯಾನ್ ಎಂಚ ತಂದೂರಿ ಚಾಯ್ ಮಲ್ಪುನುಂದು ತೂಪಾವೆ. ಇತ್ತೆ ತಂದೂರಿ ಚಾಯ್ ಮಲ್ತೊಂದುಲ್ಲೆರ್. ಕೆಂಡೊಡ್ ದೀತಿನ ಕರ ಉಂಡು ತುಲೆ ಐತೊಲೈ ಚಾ ಪಾಡುನು. ಅವು ಕೊದಿಯುಂಡು ಎಡ್ಡೆ. ಅಪಗ ಕರತ ಸ್ಮೆಲ್ ಉಂಡು ತುಲೆ ಚಾಯ್ದುಲೈ ಬರ್ಪುಂಡು. ಅವೆನ್ ತಿರ್ತ್ ಒಂಜಿ ಬಾಜನ ದೀತೆರ್ ಐಟ್ ಬೂರೊಂದೆ ಉಂಡು. ಕೊದಿದ್ ಕೊದಿದ್ ಬೂರೊಂದೆ ಉಂಡು. ತೂಯೆರ್ಲ ಮಸ್ತ್ ಖುಷಿ ಆಂಡ್ ಎಂಕ್. ಯಾನ್ ಫಸ್ಟ್ ಟೈಮ್ ಪರ್ಪುನು ಅಂಚಾದ್ ಟೇಸ್ಟ್ ಎಂಚ ಉಂಡು ತೂಕ ಇತ್ತೆ. ತೂಲೆ ಏತ್ ಬತ್ತುಂಡು ತೂಲೆ ತಿರ್ತ್ ಬೂರೊಂದೆ ಉಂಡು ಚಾಯ್. ಚಾಯ್ ಮಲ್ಪುನಗಲ ಏಲಕ್ಕಿ ಪೂರ ಪಾಡ್ದಿತ್ತೆರ್. ಅಂಚಾದ್ ಎಡ್ಡೆ ಸ್ಮೆಲ್ಲ ಬರೊಂತುಂಡು. ಲಾಸ್ಟ್ಗ್ ಪೂರ ಚಾಯ್ನ್ಲ ಆ ಬಾಜನಗ್ ಪಾಡ್ಯೆರ್. ಇತ್ತೆ ಚಾಯನ್ ಗಾಳ್ಸಾದ್ ಗ್ಲಾಸ್ಗ್ ಪಾಡುನು. ಅವ್ಲ ಪಾಡುನು ಮಣ್ಣುದ ಗ್ಲಾಸ್ ಡೇ ಪಾಡುನು. ಎಂಕ್ಲೆ ಪೂರ ಕೊರ್ಪುನ ಐಟೆ ಮಣ್ಣುದ ಗ್ಲಾಸ್ ಡೇ ಚಾಯ ಪಾದ್ ಐತ ಮಿತ್ತ್ ಕೇಸರ್ ಪೂರ ಪಾಡುವೆರ್. ಇತ್ತೆ ತಂದೂರಿ ಚಾಯ್ ರೆಡಿ ಆಂಡ್ ತೂಲೆ. ಇತ್ತೆ ಕೇಸರ್ ಪಾಡುನ ಅಕುಲು ಮಿತ್ತುಡ್. ಅವು ಎಡ್ಡೆ ಗಮಲ ಬರ್ಪುಂಡು. ಬೊಕ ಎಡ್ಡೆ ಟೇಸ್ಟ್ ಉಂಡಿಗೆ ಗೊತ್ತಿಜ್ಜಿ ಯಾನ್ ಪರ್ದ್ ತೂಪೆ ಎಂಚ ಉಂಡು ಅಂದ್. ತೂಲೆ ಕುಡೊಂಜಿ ಮಲ್ತೊಂದುಲ್ಲೆರ್ ಆರ್. ನಿಕುಲು ತೂಲೆ. ಅವು ತೂಯೆರ್ಲ ದಾದನ ಖುಷಿ ಆವೊಂತುಂಡು ಎಂಕ್. ಅಂಚ ಯಾನ್ ಅರೆಡ ಕೇಂಡೆ ಎಂಕ್ ಅಂಗಡಿದಾರ ಪರಿಚಯ ಇತ್ತ್ಂಡ್. ಯಾನ್ ವೀಡಿಯೋ ಮಲ್ಪೊಲಿ ಅಂದ್ ಐಕ್ ಮಲ್ಪಲೆ ಅಂದ್ ಪಂಡೆರ್. ಅಂಚಾದ್ ಯಾನ್ ಪಾಡ್ದಿನಿ ಉಂದು. ಉಂದೆನ್ ಮಾತೆರೆಗ್ಲ ಶೇರ್ ಮಲ್ಪುಲೆ. ನಿಕುಲ್ಲೋರ ಟ್ರೈ ಮಲ್ಪುಲೆ. ಎನ್ನ ಮಗಲ್ ತೂಲೆ ಪ್ಯಾಕಿಂಗ್ ಶುರು ಮಲ್ತಲ್. ಅಲೆಗ್ಲ ಪೋಯೆರೆ ಆಂಡತೆ ಅಂಚಾದ್ ಅವ್ಲ ಒಂಜಿ ಬೇಜಾರ್ ಎಂಕ್ಲೆಗ್ ಈತ್ ಮುಟ ಒಟ್ಟಿಗೆ ಇತ್ತುದು ಒಂಜಿ ತಿಂಗಳ ಆಂಡ್ ಇತ್ತೆ ಬತ್ತುದು ಇತ್ತೆ ಪೋನಗ ಮಸ್ತ್ ಬೇಜಾರಾಪುಂಡು ದಾದ ಮಲ್ಪುನು ಜೋಕುಲು ಪೂರ ಓದೊಡತೆ ಅಂಚಾದ್. ಇತ್ತೆ ರಾತ್ರಿಗೆ ಒಂಚೂರು ಎಗ್ ಫ್ರೈ ಮಲ್ಪುಗ ಉಲ್ಲೆ ಅವೆನ್ಲ ತೂಪಾವೆ. ಇತ್ತೆ ಅಂತುಲೆ ಎಗ್ ಫ್ರೈ ಮಲ್ತೊಂದುಲ್ಲೆ. ಐಕ್ ಯಾನ್ ಒಂಜಿ ಬಾಜನಡ್ ನೀರ್ ದೀದ್ ಮೂಜಿ ತೆತ್ತಿನ ಬೇಯೆರೆ ದೀತೆ. ಎಂಕುಲು ಮೂಜಿ ಜನ ಉಪ್ಪುಂತುಲೆ ಅಂಚಾದ್ ಬೇಯೆರೆ ದೀತೆ. ಐಕ್ ಒಂಚೂರು ಉಪ್ಪು ಪಾಡ್ಯ. ಉಪ್ಪು ಪಾಡ್ಂಡ ಐತ ಚೋಲಿ ಪೂರ ಬೇಗ ಬುಡ್ಪುನು ಪನ್ಪೆರ್. ಒಂಜಿ 10 ನಿಮಿಷ ಬೇಯೆರೆ ದೀಂಡ ಆಂಡ್. ಇತ್ತೆ ಆತುಂಡು ಅವೆನ್ ಯಾನ್ ಚೌಲ್ ನೀರುಡು ಪಾಡ್ದೆ. ಇತ್ತೆ ಚೋಲಿ ಪೂರ ದೆತ್ತೊಂದುಲ್ಲೆ. ಚೌಲ್ ನೀರುಡು ಪಾಡ್ಂಡ ಬೇಗ ಬುಡ್ಪುಂಡತೆ ಬೊಕ ಬೇಗ ಮಲ್ಪೆರೆ ಆಪುಂಡು ಅಂಚಾದ್ ಚೋಲಿ ಪೂರ ದೆತ್ತುದು ಇತ್ತೆ ಒಂಜಿ ಪ್ಲೇಟ್ ದೀಪೆ ಯಾನ್ ಮೂಜಿ ತೆತ್ತಿನ್ಲ. ಬೇಯ್ಪಾದಿನ ತೆತ್ತಿಗ್ ಇತ್ತೆ ಗೀಟ್ ಪಾಡೊಡು. ಗೀಟ್ ಪಾಡ್ಂಡ ಎಡ್ಡೆ ಒಯ್ಪುಂಡು ಮಸಾಲೆ ಪೂರ ಅಂಚಾದ್. ಕೈತಲ್ ಕೈತಲ್ ಪಾಡ್ಂಡಲ ಎಡ್ಡೆ. ಇತ್ತೆ ಮೂಜಿ ತೆತ್ತಿಗ್ಲ ಗೀಟ್ ಪಾಡ್ದಾಂಡ್. ಇತ್ತೆ ಯಾನ್ ಗ್ಯಾಸ್ದ ಮಿತ್ತ್ ಬಾಣಲೆ ದೀದ್ ಐಕ್ ಒಂಚೂರು ಎಣ್ಣೆ ಮೈತುದೆ. ಪಂಡ ಮೂಲು ಯಾನ್ ತಾರಾಯಿದ ಎಣ್ಣೆ ಯೂಸ್ ಮಲ್ಪುವೆ. ನಿಕುಲು ಒವಾ ಎಣ್ಣೆಲ ಯೂಸ್ ಮಲ್ಪುಲೆ. ಐಕ್ ಒಂಚೂರು ಶುಂಠಿನ ಎಲ್ಯ ಕಟ್ ಮಲ್ಪೊಡು ಮಾತ್ರೆ ಉಂದೆಕ್ ಮಸ್ತ್ ಎಲ್ಯ ಆವೊಡು. ಒಂಚೂರು ಶುಂಠಿ ಪಾಡ್ಯ, ಒಂಚೂರು ಬೊಳ್ಳುಳ್ಳಿಲ ಅವೆಲ್ಲ ಮಸ್ತ್ ಚೂರು ಚೂರು ಮಲ್ತುದು ಕಟ್ ಮಲ್ತ್ ಪಾಡ್ಲೆ. ಬಾಯಿಗ್ ತಿಕ್ಕುನಕ ಮಾತ್ರೆ ಗೊತ್ತಾವೊಡು ಅವು. ಅವೆನ್ ಎಡ್ಡೆ ಫ್ರೈ ಮಲ್ಪುಲೆ. ಕಮ್ಮೆನ ಬರ್ಪುಂಡು ಫ್ರೈ ಆನಗ. ಐಕೆ ಒಂಚೂರು ನೆಸಲ್ ತಪ್ಪಲ ಪಾಡ್ಲೆ. ಇತ್ತುಂಡ ಪಾಡ್ಲೆ. ಇತ್ತೆನೆ ನಿಕುಲು ಕಾಯಿ ಮುಂಚಿಲ ಪಾಡೊಲಿ. ನೆಸಲ್ ತಪ್ಪು ಪಾಡ್ನಗ ಜಾಗ್ರತೆ ರಟ್ಟುಂಡತೆ. ಐಕಿತ್ತೆ ಯಾನ್ ಮಲ್ಲ ಗಡ್ಡೆ ಒಂಜಿ ನೀರುಳ್ಳಿ ಪಾಡ್ದೆ. ಈರುಳ್ಳಿನ ಎಲ್ಲೆಲ್ಯ ಕಟ್ ಮಲ್ಪೊಡು, ಪೊಡಿ ಪೊಡಿ ಕಟ್ ಮಲ್ಪುಲೆ. ಅಪಗ ಎಡ್ಡೆ ಆಪುಂಡು ಅವು. ಅವೆನ್ಲ ಫ್ರೈ ಮಲ್ಪೊಡು ಎಡ್ಡೆ. ಒಂಚೂರು ಕೆಂಪು ಕೆಂಪು ಆವೊಡು ಆತ್ ಮುಟ ಫ್ರೈ ಮಲ್ಪೊಡು. ನುಪ್ಪುಗು ಚಪ್ಪೆ ಆನಗ ಒಂಚೂರು ಇಂಚ ಮಲ್ತೂಲೆ ಎಡ್ಡೆ ಆಪುಂಡು. ಅಂಚನೆ ಲೈಕ್ ಕೊರ್ಯೆರೆ ಮರಪೊಚಿ. ಉಂದೆನ್ ಪೂರೆರೆಗ್ಲ ಶೇರ್ ಮಲ್ಪುಲೆ, ಕಮೆಂಟ್ಲ ಪಾಡ್ಲೆ, ಎಂಕ್ ಸಪೋರ್ಟ್ ಮಲ್ಪುಲೆ. ಫಸ್ಟ್ ನಿಕುಲು ಸಬ್ಸ್ಕ್ರೈಬ್ ಮಲ್ತುದು ಎನ್ನ ಚಾನಲ್ ತೂಲೆ. ಇತ್ತೆ ಕೆಂಪು ಕೆಂಪು ಆಂಡ್ ತೂಲೆ. ಇತ್ತೆ ಒಂಚೂರು ಮಂಜಲ್ದ ಪೊಡಿನ್ ಪಾಡ್ಲೆ. ಮಂಜಲ್ ಪೊಡಿ ಪಾಡ್ದು ಒಂಚೂರು ಫ್ರೈ ಮಲ್ಪುಲೆ. ಅವು ಎಣ್ಣೆಡ್ ಎಡ್ಡೆ ಪರಿಮಳ ಬರ್ಪುಂಡು. ಇತ್ತೆನೇಕು ಒಂಚೂರು ಉಪ್ಪುಲ ಸೇರ್ಸಾವೊಡು. ಎಂಕುಲು ಓಲ ಉಪ್ಪು ಪಾಡ್ದಿಜ. ಉಪ್ಪುಲ ಸೇರ್ಸಾದ್ ಪೂರೆನ್ಲ ಮಿಕ್ಸ್ ಮಲ್ಪುಲೆ. ಇತ್ತೆ ಐಕ್ ಒಂಚೂರು ಕೆಂಪು ಮುಂಚಿದ ಪುಡಿ. ಟೇಸ್ಟಿಗು ಒಂಚೂರು ಬೋಡು, ಒಂಜಿ ರಡ್ಡ್ ಸ್ಪೂನ್ಲ ಆಪುಂಡು ಖಾರ ಬೋಡಿತ್ತುಂಡ. ಅವೆನ್ ಪಾಡ್ದ್ ಫ್ರೈ ಮಲ್ಪುಲೆ. ಬೋಡಾಂಡ ನೆಕ್ಕ್ ಎಡ್ಡೆ ಮುಂಚಿದ ಪೊಡಿಲ ಪಾಡ್ಲೆ. ಎಡ್ಡೆ ಮುಂಚಿದ ಪೊಡಿ ಪಾಡ್ಂಡ ಮಸ್ತ್ ಟೇಸ್ಟ್ ಬರ್ಪುಂಡು ಅಂಚಾದ್ ಯಾನ್ ಪಾಡ್ದೀನಿ. ಅವೆನ್ಲ ಪಾಡ್ದ್ ಎಡ್ಡೆ ಮಿಕ್ಸ್ ಮಲ್ಪುಲೆ. ಇತ್ತೆ ಎಂಕ್ಲು ನೆಕ್ಕ್ ತೆತ್ತಿನ ಗೀಟ್ ಪಾಡ್ದಿತ್ತತೆ ಅವೆನ್ ಪಾಡ್ದ್ ಎಡ್ಡೆ ಮಿಕ್ಸ್ ಮಲ್ಪೊಡು. ಮಸಾಲೆ ಪೂರ ಎಗ್ಗ್ ಮಿಕ್ಸ್ ಆವೊಡು ಅಂಚ ಫ್ರೈ ಮಲ್ಪೊಡು. ಎಡ್ಡೆ ಫ್ರೈ ಆವೊಡು. ಎಣ್ಣೆಡ್ಲ ತೆತ್ತಿ ಪೂರ ಫ್ರೈ ಆಪುಂಡು. ತೆತ್ತಿ ಫ್ರೈ ರೆಡಿ ಆಂಡ್ ಗಂಜಿದೊಟ್ಟಿಗೆ ಬಾರಿ ಸೂಪರ್ ಆಪುಂಡು. ನಿಕುಲ್ಲ ಟ್ರೈ ಮಲ್ಪುಲೆ. ಅಂಚನೆ ಈ ವ್ಲೋಗ್ ಯಾನ್ ಇಡೆನೆ ಮುಗಿಪಾವೆ. ಕುಡೊಂಜಿ ಪೊಸತೊಂಜಿ ವ್ಲೋಗ್ ನಿಕ್ಲೆಗ್ ತಿಕ್ಕುವೆ. ಪುರ್ಸೊತ್ ಮಲ್ತು ಇನೆಕ್ ಮಸ್ತ್ thanks. ಸೊಲ್ಮೆಲು.